ಗಾಯ್ಸ್ ತೋಲಿದಾದ ಪಂಡ ಭಜನೆ ಮಂದಿರ ತಲುಪರ್ದು ಸ್ವಲ್ಪ ಪೂಜೆ ಮಾತಾಂಡು ಇತ್ತೆ ಶಾಲೆಗೆ ಬೈದೆ ಅಂಕಲ್ಲ ಪ್ರೈಮರಿ ಶಾಲೆ ತೂಕ ಹುಲ್ಲು ಖಾರದ ಪೂಜೆ ಉಂಡು ತೂಕ ಹುಲ್ಲು. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್ ತುಳುನಾಡ ಮೀಡಿಯಾ. ಮಾತಿರೆಗ್ಲ ನವರಾತ್ರಿ ಪರ್ಬದ ಎಡ್ಡೆಪ್ಪುಲ್ ಗೈಸ್. ಇನಿ ತಲಾಗ್ದಾದ ಪಂಡ ಭಜನ ಬಂದಿರೋಡು ಇನಿ ಗಣ ಹೋಮ ಮತ್ತೊಂದು ತೂಕ ಇತ್ತನಿಗೆ ಅಡೆ ಪೋದು ತಿಕ್ಗ ಗೈಸ್ ತೂಲಿದಾದ ಪಂಡ ಭಜನ ಅಂದಿರ ಬತ್ತೆ ಅವಳು ಚಿಕ್ಕಪ್ಪನಕ್ಲು ಬೊಕ್ಕ ಅಣ್ಣನಕ್ಲು ಬೊಕ್ಕ ಅವಳು ಬೆಟ್ರ್ ಬೈದಿರು ತೂಕ ಇತ್ತೆ ಅಡೆ ಪೋದು ತೊಜ್ತದೆ. ಗಾಯ್ಸ್ ತೋಲಿದಾದ ಪಂಡ ಭಜನೆ ಮಂದಿರ ತಲುಪರ್ದು ಸ್ವಲ್ಪ ಪೂಜೆ ಮಾತಾಂಡು ಇತ್ತೆ ಶಾಲೆಗೆ ಬೈದೆ ಅಂಕಲ್ಲ ಪ್ರೈಮರಿ ಶಾಲೆ ತೂಕ ಹುಲ್ಲು ಖಾರದ ಪೂಜೆ ಉಂಡು ತೂಕ ಹುಲ್ಲು ಕಾದ ಮುತ್ತ ಅಂತ
ಒಂದಾನೆ ಒಂದಾನೆ ಸೊಂಡಿಲದಾದರೇಗ ಪ್ರೀತಿದಾಗ ಗಣಪತಿ ದೇವರೇಗ ಪ್ರೀತಿದಾಗ ಗಣಪತಿ ದೇವರೇಗ
ತೂಗೋಲಿ ಗಾಯ್ಸ್ ದಾದ ಪಂಡ ಶಾಲೆ ಹಿಡ್ದು ಸೀದಾ ಇಲ್ಲ ಬತ್ತ ಇಲ್ಲ ಹಿಡ್ದಿತ್ತೆ ಭಜನೆ ಮಂದಿರ ಪೋಂದುಲ್ಲ ಗಾಯ್ಸ್ ಮೂಲು ಅಣ್ಣನ ಮತ್ತಲ್ಲಿ ಇರೋದು ಒಂದು ಜೇರ ಜನ್ನಿ ಅಲ್ಲ ತೇಜು ಹಾಯ್ ಮತ್ತೆ ತೇಜು ಬಾಯ್ ಗಾಯ್ಸ್ ಈ ಲಾಗ್ ಇಟಾಗ ಹೆಣ್ಣು ಅಂತಂದಿಲ್ಲ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮಲ್ಪ್ಲೆ ಬೊಕ್ಕ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಗಾಯ್ಸ್ ಬಾಯ್